ಯಾನ್ ತೂಯಿನ ಮಟ್ಟೆಡು ಸುಮಾರು 30 ವರ್ಷ ತಿಂಚಿ ಪಂಡ ಯಾನ್ ಬಾಲೆ ಇತ್ತಿನೇಡು ತಿಂಚಿ ಪ್ರತಿ ಒಂಜಿ ತುಳುನಾಡ್ದ ಲೇಸ್ಲೇಡ್ಲ ಈ ಒಂಜಿ ಅಟ್ಟಿಲಂತೂ ಖಂಡಿತವಾದ್ಲ ಇತ್ತಂಡೆ ಬೇತೆ ಓಲ ಅಟ್ಟಿಲ್ ಸರ್ವೇ ಸಾಮಾನ್ಯವಾದ ಇತ್ತು ಜಿಡ್ಲ ಒಂದೊಂಜಂತೂ ಖಂಡಿತವಾದ್ಲ ಇತ್ತಂಡೆ ಸೊಲ್ಮಲೆ ಯಾನ್ ಸಾತ್ವಿಕ್ ಶ್ರೀಧ ಸುವರ್ಣ ಸುರುಕ್ಕಾದೊಂದು ಮಲ್ಪೆರೆ ಬೋಡುಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯಂಗ ಆಜ್ನೂದ್ ಗ್ರಾಮ್ ಸ್ತಾತ್ ಅಥವಾ ಮೂಜಿ ಕಪ್ ಸ್ತಾತ್ ಎಡ್ಡೆ ಕ್ವಾಲಿಟಿ ಬಾಸ್ಮತಿ ಅರಿ ರೆಡ್ ನೀರುಳ್ಳಿನ ಉದ್ದ ಮೂರ್ತಿ ಒಲೆ ನಿಕ್ಲೆನ ಕಣ್ಣೆದರಡು ತೋಜುಲ್ಲಕ್ಕ ಸನ್ನತ್ ಏನ್ ಮಾ ಕಾಯಿ ಮುಂಚಿ ಉದ್ದ ಮೂರ್ತಿ ಒನ್ಲೆ ಪಣ್ಣೆನ ಹಿರೇತ ಕಮ್ಮೆನ ಎಡ್ಡೆ ಕ್ವಾಲಿಟಿ ಬಾಸ್ಮತಿ ಅರಿತಲಕ ಉಪ್ಪುಂಡು ಇಲ್ಲಡ ಇತ್ತನ ಪಾಡ್ಲೆ ಇಜ್ಜಿಡ ಉಡ್ಚಿ ಒಂಜಿ ಇಂಚಿದಾತು ಮಲ್ಲೆ ಚೆಕ್ಕೆ ಏನ್ಮಾ ಲವಂಗ ಒಂಜಿ ಸ್ಟಾರ್ ಒಂಜಿ ಮಲ್ಲ ಚೆಂಚೆಡ್ ಪತ್ತುನಾಥ ಶಾಜೀರ ಎರಡು ಮಲ್ಲ ಚೆಂಚೆಡ್ ಪತ್ತುನಾಥ ಪರಂಗಟೆ ಪುಲಿಕ್ ಒಂಜಿ ಲಿಂಬೆದ ರಸ ಉಪ್ಪು ರುಚಿಕ್ ತಕ್ಕ ಈ ಅಟ್ಟಿದ ಮುಖ್ಯ ಸಾಮಾನ್ ಪಂಡ ನೈ ಸ್ವಲ್ಪ ಗ್ರಾಮ್ ಸ್ತಾತ್ ಸುರುಕಾದ ಬಾಸ್ಮತಿ ಅರಿನ ಲಾಯ್ಕ್ ತೆಕ್ಕೊಂದು ಅರ್ಧ ಗಂಟೆ ನೆನಪಲೆ ಅರ್ಧ ಗಂಟೆದಿಟ್ಟು ಜಾಸ್ತಿ ನೆನಪಿನ ಬಿಡ್ಚಿ ಪಕ್ಕ ಮುರಿ ಬರ್ಪುಣ ಒಂದೇ ಬಾಜನ ಮಲ್ಪುನ ಹಂಚಿತ್ತಿನ ಅಟ್ಟಿಲ್ ಆಯ್ಕೆ ಕೊಡೋದು ಇಂಚಿನೊಂಜಿ ಮಲ್ಲ ಬಾಜನ ತುಡ್ದಿಲೆ ಬಕ್ಕ ಸರಾಗ ನೀಕರ ಪಡೆ ನೈಕರ ಒಂದು ಬನ್ನಾಗ ಇಡೀ ಗರಂ ಮಸಾಲೆ ಪಾಡ್ಗ ಚಕ್ಕೆ ಲವಂಗ ಸ್ಟಾರ್ ಅಂಚನೆ ಶಾಜೀರಾಲ ಪಾಡ್ಲೆ ಇತ್ತ ಪರಂಗಟೆ ಪಾಡ್ಲೆ ತುಂಡು ಪರಂಗಟೆ ಅಗ್ಗೋಡು ತಿಕ್ಕೊಂಡು ಅಂಚನೆ ಪಂಡನ್ ಈರೆಲ್ಲ ಪಾಡ್ಲೆ ಇತ್ತ ಉದ್ದ ಮೂರ್ದಿತ್ತಿನ ಚಿತ್ತಿನ ನೀರುಳ್ಳಿ ಅವೇನು ಬೇಗ ಬಾಡಾವೇರೆ ಒಂಜೇಲಿ ಗೀಸೆಲ್ ಚಮಚದಾತ ಉಪ್ಪಿರ್ಕದು ನೀರುಳ್ಳಿ ಕಂದಾವ ಮುಟ್ಟ ಮಕ್ಳೆ ಇತ್ತ ನೀರುಳ್ಳಿ ಕಂದ ಒಂದು ಬೇದನತೆ ಇತ್ತ ಉದ್ದ ಮೂರ್ತಿ ಚಿತ್ತಿನ ಕಾಯಿ ಮುಂಚಿ ಪಾಡ್ದವು ಮಕ್ಳೆ ಪಕ್ಕ ನಿಕ್ಲೆ ವಿಡಿಯೋ ಇಷ್ಟ ಆಯ್ನಲ್ಲ ಲೈಕ್ ಕೊರ್ರೆ ಖಂಡಿತ ಮರಪಡೆ ದೋಸ್ತಿ ಅಡ್ಡೇಡ ಅಂಚನೆ ಶಾಲ ಮಲ್ಪೆ ಇತ್ತ ನೀರು ಪಾಡ್ನಾಗ ಗಮನ ಕೊರ್ಲೆ ಒಂದು ಬಿರಿಯಾನ್ದ ಲಕ್ಕತ್ ನುಪ್ಪು ನಮಕ್ ಸಂಪೂರ್ಣ ಬೇಪಾವಡು ಐಕ್ ಒಂಜಿ ಕಪ್ ದಾತ್ ಬಾಸ್ಮತಿ ಅರಿಕ್ 2 ಕಪ್ಸ್ ದಾತ್ ನೀರು ಗಲಸ್ಲೆ ಇತ್ತೆ ಒಂಜಿ ಲಿಂಬೆನ ಪುಂಟೊಂದು ಆಯ್ತ ರಸ ಗಲಸಿ ಎರಡ ನುಪ್ಪು ತಯಾರಾಯ ಬಕ್ಕ ಅವು ಉದುರುದುರಾದ ಬುಡ್ದು ಬರ್ಪುಂಡು ಇತ್ತೆ ತುಲೆ ಯಾನ ರಡ್ಡಿ ಎಲ್ಲಿ ಗೀಸೆಲ್ ಚಮಚದಾತ ಉಪ್ಪಿರ್ಕೊಂದುಲ್ಲೆ ಇದ ಮುಟ್ಟ ನಮ್ಮ ಮೂಜಿ ಎಲ್ಲಿ ಗೀಸೆಲ್ ಚಮಚದಾತ ಉಪ್ಪಿರ್ಕದ ನನ್ನ ದುಂಬು ನಮಕ್ ಉಪ್ಪಾಡ್ನ ಅಗತ್ಯ ಬೋರುಜಿ ಇತ್ತೆ ನೀರು ಕೊದ್ದಿರ ಸುರು ಆವನಗ ನೆನೆ ತಿತ್ತಿನ ಚಿತ್ತಿನ ಬಾಸ್ಮತಿ ಅರಿನ ಆಯ್ತ ನೀರಿನ ಅರ್ಥೊಂದು ಉಪ್ಪಾಡ್ಲೆ ವರ ಮಕ್ತಂಡ ಯಾವ ಜಾಸ್ತಿ ಮಕ್ಪುನ ಅಗತ್ಯ ಜೀದಾಪಣ ನೆನೆ ತೀತಿನ ಚಿತ್ತಿನ ಬಾಸ್ಮತಿ ಅರಿ ಬಾರಿ ನಾಜೂಕು ತುಂಡಪ್ಪಿನ ಸಾಧ್ಯತೆ ಒಪ್ಪುಂಡು ಇತ್ತೆ ಅರಿ ನೀರಿನ ಸಂಪೂರ್ಣ ಒಯ್ತೊಂದುಣತೆ ಪಂಡ ನುಪ್ಪು ಲಾಯ್ಕ್ ಬೇದನಂದ ಅರ್ಥ ಬಕ್ಕ ಇಂಚಿನ ಮತ ಅಟ್ಟಿಲ್ಡ್ ನುಪ್ಪು ಬಯ್ಯ ಮುಟ್ಟ ಮಾತ್ರ ನೀರು ಗಲಸೋಡು ಒಂತೆ ಮಿನಿ ಜಾಸ್ತಿ ನೀರು ಗಲಸುವರ ನಿಕ್ಲೆನ ಅಟ್ಟಿಲ್ ಲಗಾಡೆ ಹೋಗುಂಡು ನನ್ನದಲಜ್ಜಿ ಸ್ಟವ್ ಬಂದ್ ಮಾಡ್ಪಲೆ ಹೇ ಭಾರಿ ಸುಲಭದ ಅಟ್ಟಿಲ್ ತಯಾರಾತಂಡ ಈ ರೆಸಿಪಿ ನಿಕ್ಕಲೆ ಇಲ್ಲಡೆ ಖಂಡಿತ ಟೈಮ್ ತಂದು ನಮಕ್ ತೆರಿ ಪಾಲೆ ಇಂಚಾತನ ಪಂಡದ ನೆಟ್ಟೆ 100 ಗ್ರಾಮ್ಸ್ ಸುಮಾರು 140 ಕಿಲೋ ಕ್ಯಾಲರೀಸ್ ಉಂಡು ನನ್ನ ಬರ್ಪಿನ ಚಿತ್ತಿನ ಮಸ್ತ್ ರೆಸಿಪೀಸ್ ಕಾದು ಕಾತೊಂದು ಪ್ಲೇಸ್ ಸೊಲ್ ಮೇಲೆ ಚಾವ್ ಗುಡ್ ಬೈ ಟೇಕ್ ಕೇರ್